ಹಾಯ್ ಮತ್ರಿಗ್ಲಾ ಹಾಯ್ ಪನ್ನೊಂದು ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪೆ ಅಂಚ ಒಂಜಿ ಲೈಕ್ಲ ಮಲ್ಪೆ ಕಾಮೆಂಟ್ ಮಲ್ಪೆ ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪೆ ಇನ್ನೇನಿಕ್ಲೆ ಟೈಟಲ್ ತೂದೆ ಗೊತ್ತಾಂಡೆ ನಾನು ಏನ ರೆಸಿಪಿ ಮಲ್ತೊಂದುಲ್ಲೆ ಬಂದು ರೆಸಿಪಿ ಮಸ್ತ್ ಸಿಂಪಲ್ ಆದಿಪ್ಪು ಆಂಡ್ ಓಲ್ಡ್ ರೆಸಿಪಿಲ ಅವೇನು ಇನ್ನು ಎಂಚ ಮಲ್ಪುನುಂದ್ಲ ತೋಚವೆ ಅಂಚನೆ ಚೌತಿ ಕಂದಿನ ಪೊದ್ದುಲಿತ್ತು ನೆನಡಲ ನಿಗಲಾಡರ ಇಪ್ಪುಂದೇನು ಮಸ್ತ್ ಜನ ಚೌತಿಗೆ ಪೊದ್ದುಲು ಮುರಿಪುನ ನಮ್ಮ ಚೌತಿದಾನಿ ಅಂಚದ ಕಂದಿತ್ತಿನ ಚೌತಿದ ಪೊದ್ದುಲಿತ್ತಿನ ಒಂದೊಂಜಿ ರೆಸಿಪಿನ ಟ್ರೈ ಮಲ್ಪಲೆ ಚಿಂದಂಡೈತೆ ಅಂಗಡಿ ತಿಕ್ಕೊಂಡು ಅವನ್ನ ಕಂತದ್ಲ ಮಲ್ಪೊಲಿ ಅಂಚ ಪನೊಂದು ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಪೊದ್ದುಲ್ದ ಉರುಂಡೆ ಪೊದ್ದುಲ್ದ ಲಾಡ್ ಮಲ್ತೊಂದುಲ್ಲೆ ಐಕ್ಯಾನ್ ಬೇತೆಲ್ಲ ಕೆಲ ಒಂಜಿ ಐಟಮ್ ಪಾಡ್ದು ಟೇಸ್ಟ್ ಆಪಿಲಕ್ಕ ಮಲ್ತೊಂದುಲ್ಲೆ ಅವು ಏನಪ್ಪ ಅಂದ್ಲ ವಿಡಿಯೋ ಕಂಟಿನ್ಯೂ ತೂದು ಐನತ್ ವಿಡಿಯೋನು ಶೇರ್ ಮಲ್ತೊಂದು ಇಂಕ ಸಪೋರ್ಟ್ ಮಲ್ತೊಂದು ಇಪ್ಪಲೆ ಪಂದು ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅವನು ಎಂಚ ಮಲ್ಪೊಂದು ಬಂದು ತೂಕ ತುಲೆ ಒಂಜಿ 50 ಗ್ರಾಮ್ ಜಾಸ್ತಿ ಅವು ಇಡೀ ಪೊದ್ದುಲ್ಗೆ ತೊಂದೆ ಒಂದಕ್ಕೆ ಇಡೀ ಪೊದ್ದುಲು ಆತಿ ಎಡ್ಡೆ ಹಾಪುಜಿ ಪೊಡಿ ಪೊದ್ದುಲು ಬೋಡು ಕೆಲವು ಸರ್ತಿ ನಮ್ಮ ಅಂಗಡಿ ಹಿಡಿದು ಪೊಡಿ ಪೊದ್ದುಲೆ ಕಂದಿಪ್ಪು ಇನ್ನು ಯಾನ್ ಕಂದಿನ ಚೌತಿಗೆ ಇಡೀ ಪೊದ್ದುಲು ಅದೊಂದು ಇಡೀ ಪೊದ್ದುಲ್ನ ಫಸ್ಟ್ ಡೇನ್ ಒಂಜಿ ಮಿಕ್ಸಿ ಜಾರ್ ಪಾಡ್ದು ಪೊಡಿ ಮಲ್ತದ್ಗೆ ತೊನ್ವೆ ಒಂಜೇ ಸರ್ತಿ ರನ್ ಮಲ್ತಂಡೆ ಉಂಡು ಪೊದ್ದುಲು ಪೊಡಿ ಹಾಪುಂಡು ಬೇಗ ಲೆಂಜ ಪೊಡಿ ಆತಂಡು ಮಸ್ತ್ ಧೂಳ್ದ ಲೆಕ್ಕ ಪೊಡಿ ಯಾರೆಲ್ಲ ಬಲ್ಲಿ ಅಂಚ ಪೂರ ಪೊದ್ದುಲ್ನ ಯಾನ್ ಪೊಡಿ ಮಲ್ತದ್ದು ತೆದೀತೆ ಇತ್ತೆ ನೆಕ್ ಬೇತೆಲ್ಲ ಒಂಜಿ ಐಟಮ್ ಪಾಡುವೆ ಪಂಡೈತೆ ಅಂಚ ಒಂತೆ ನೆಲಕಡ್ಲೆಗೆ ತೊಂದೆನು ನೆಲಕಡ್ಲೆನು ಗ್ಯಾಸ್ ಆನ್ ಮಲ್ತದು ಅಂತೆ ಪೊತ್ತುದು ಗೆತ್ತೊನ್ವೆ ಪೊತ್ತುದು ಒಂದು ಕಾಯಿದಾಯಿ ಬೊಕ್ಕ ಮತ್ತು ಚೂಲಿ ಪೂರ ಗೆತ್ತದು ನೆನ್ ಪೊಡಿ ಮಲ್ಪುಡು ಪೊಡಿ ಮಲ್ಪಲನ ಅಂಚನೆ ಮಸ್ತ್ ಪೊಡಿ ಪೊಡ್ಚಿ ನಮಕ್ ಅಲ್ಲಿ ಕಾಯ್ದುಂಡಿತ್ತೆ ಇದು ಪೂರ ಒಂದೇನು ಒಂಚೂರು ಕ್ಲೀನ್ ಮಲ್ತೊನ್ವೇನು ಅಂಚೆನೆ ಒಂಜಿ 2 ಸ್ಪೂನ್ ದಾತು ನೆಯ್ಯಿ ಪಾಡ್ದು ಒಂಚ ದ್ರಾಕ್ಷಿ ಪಾಡ್ದು ಅವೆನ್ನ ನೆಯ್ಟ್ ಪೊತ್ತುದ್ಗೆ ತೊನ್ವೆ ಬೇತೆ ಡ್ರೈ ಫ್ರೂಟ್ಲ ಪಾಡ್ದು ಪೊತ್ತುದ್ಗೆ ತೊನೊಲಿ ಯಾನ್ ಖಾಲಿ ದ್ರಾಕ್ಷಿ ಮಾತ್ರ ಬಕನೆಲ್ಲ ಕಡಲೆ ಪಾಡೊಂದೆ ಇಂಚಿಡು ಬೆಲ್ಲಲ ಪಾಕ ಒಗ್ದಿತ್ತೆ ಪಾಕ ಮಸ್ತ್ ಪಾಕ ಬರೋಡು ಪಂದಿಚ್ಚಿ ಒಂಚೂರು ಪಾಕ ಬತ್ತಂಡೆ ಅವನೇನು ಏತ್ ಪಾಕ ಬರೋಡು ಪಂದು ತೂಚವೇನು ಒಂಚೂರು ನೀರು ಪಾಡ್ದು ಇತ್ತೆ ಒಂದೇನು ಗ್ಯಾಸ್ ಆನ್ ಮಲ್ತದ್ದು ಬೆಚ್ಚೊಗ್ದಿಯೇ ಮಸ್ತ್ ಪಾಕ ಬತ್ತಂಡು ಲಾಡು ಗಟ್ಟಿ ಹಾಪುಂಡು ಇತ್ತೆ ಒಂಜಿ ಏಲಕ್ಕಿ ಪಾಡ್ಬೇಕು ಕಮ್ಮೆನೆಗೋಸ್ಕರ ತುಲೆ ಬೆಲ್ಲದ ಪಾಕ ಆತನ್ ರೆಡಿ ಎಂಚ ಈ ತಿತ್ತಂಡೆ ಯಾವ ನೆಡ್ದು ಜಾಸ್ತಿ ಬೊಡ್ಚಿ ಇತ್ತೆ ನೆಕ್ ಪೊಡಿ ಪೊದ್ದುಲ್ನ ಪೂರ ಪಾಡುನ್ವೇನು ಒಂದು ಅಂತ ಉಂಡತೆ ಬೆಲ್ಲದ ಪಸೆ ಪಸೆ ಇಪ್ಪೋಡು ಮಸ್ತ್ ಡ್ರೈ ಆರೆ ಬಲ್ಲಿ ಅಂಚನೆ ಇಪ್ಪೋಡು ಇಲ್ಲಿ ಪೂರ ಪೊದ್ದುಲ್ ಪಾಡುಂಡೆ ತಿನ್ನಿಕಲೆ ತೂವನಗ ಒಂತೆ ಒಂದು ನೀರು ಟೈಪ್ ತೂಚು ಇತ್ತು ಒಂದು ಫುಲ್ಲು ನೆಲಕಡ್ಲೆದ ಪುಡಿ ಪಾಡ್ಬೇತೆ ಐಟುಡು ಬೊಕ್ಕ ಒಂತೆ ಡ್ರೈ ಹಾಪುಂಡು ಐಡು ಬೊಕ್ಕ ನೆಕ್ ಫ್ರೈ ಮಲ್ತಿದ್ದಿತ್ತಿನ ದ್ರಾಕ್ಷಿನ್ಲ ಪಾಡೊಂದುಲ್ಲೆ ಸರಿ ಮಿಕ್ಸ್ ಮಲ್ತು ಗ್ಯಾಸ್ ಆಫ್ ಮಲ್ಪುಗ ಒಂತೆ ಚಪ್ಪೆ ಒಂದು ಬೈತೀನಿ ಬಟ್ಟಲ್ಗೆ ಪಾಡ್ದಿಗೆ ತೊಂಡೆ ದಯಪಂಡ ಐಟೆ ದಿಯಂದಾಣೆ ಮಸ್ತ್ ಬೆಚ್ಚ ಇಪ್ಪುಣತೆ ಒಂತೆ ಚಪ್ಪೆ ಆವಡು ಅಣ್ಣ ಮಸ್ತ್ ಚಪ್ಪೆಲ್ಲ ಬೊಡ್ಚಿ ಹದ ಬೆಚ್ಚ ಇಪ್ಪನಾಗ ಒಂದೆತ್ತೆ ಉರುಂಡೆ ಕಟ್ಟಾರೆ ಸುರು ಮಲ್ಪುಡು ಮಸ್ತ್ ಈಸಿ ಅದು ಬರ್ಪುಂಡು ಉರುಂಡೆ ಕಟ್ರಿಕ್ಲ ಅಂಡ ಕೈಟ್ ಒಂತೆ ಪತ್ತುಂಡ ಆತಿ ಒಂಚೂರು ಎಣ್ಣೆನ ನೆಯ್ಯ ಪಾಡೊಂಡ ಈಸಿ ಇಟ್ಟು ಮಲ್ಪರೆ ಹಾಪುಂಡು ಮಸ್ತ್ ಸಿಂಪಲ್ ಉಂಡು ನೆಕ್ ಡ್ರೈ ಫ್ರೂಟ್ ಪೂರ ಪಾಡ್ನ ಅಂತ ಟೇಸ್ಟ್ ಲಾಯ್ಗೆ ಬರುವ ಆತೆ ಏನು ದ್ರಾಕ್ಷಿ ಮಾತ್ರ ಪಾಡ್ದೆ ಬೊಕ್ಕನೆಲ್ಲ ಕಡಲೆ ಪಾಡ್ದೆ ಅಂಚನೆ 2-3 ಉರುಂಡೆ ಮಲ್ಪುನ ತೋಚವೆ ಅನ್ನಿಕ್ಲೆಗ್ ಮಸ್ತ್ ಈಸಿ ಆಯ್ನ ರೆಸಿಪಿ ಅನ್ನಿ ನಿನಿಗಳನ್ನೊಟ್ಟಿಗೂ ಶೇರ್ ಮಲ್ತೀನಿ ನಿಕ್ಲೊಂದು ವಿಡಿಯೋನು ಕಂಟಿನ್ಯೂ ಇತ್ತದು ಸಪೋರ್ಟ್ಲ ಮಲ್ತೊಂದಿಪ್ಲೆ ಏನು ಒಂತೇನೆ ಪಾಡ್ದಿಗೆ ತೊಂದೆ ಒಂದು ಮಸ್ತ್ ಬೊಡ್ಚಿ ಮಲ್ಪುನು ಬಂದು ಒಂದೊಂತೆನೆ ಮಲ್ತು ಒಂದೇನು ಮಸ್ತ್ ದಿನ ದೀವರ ಹಾಪುಂಡು ಅಲ್ಲ ಹಾಲು ಹಾಪುಜಿ ಡಬ್ಬೆಗೆ ಪಾಡದು ದೀಯರ್ ಅಂಡತೆ ಎದಾಗ ತುಡು ಹಾಪುಂಡು ಅದಾಗ ತಿಂಡ್ರಿಗೆ ಮಸ್ತ್ ಲಾಯ್ಕ್ ಹಾಪುಂಡು ಪಕ್ಕ ಹಾಲು ಹಾಪುಜಿ ಸರಿ ಅದು ನೀರ್ದ ಪಸೆ ಪೂರ ಇಪ್ಪರೆ ಬಲ್ಲಿ ಇಂಚನೆ ಬೆಲ್ಲ ಸರಿ ಪಾಕ ಬತ್ತದು ಮಸ್ತ್ ಪಾಕಲ ಬೊಡ್ಚಿ ಗಟ್ಟಿ ಹಾಪುಂಡು ಲಾಡು ಏನು ತೋಜಾಯ್ದೆ ವಾ ಹದೋಗ್ ಬೋಡು ಆ ಹದೋಗ್ ಮಲ್ತದು ದೀದು ನಿಗುಲು ಡಬ್ಬೆಡ್ ಪಾಡ ದೀಯರ್ ಅಂಡ ಎದಾಗ ತುಡು ಅನಾಗ ತಿಂಡ್ರಿಗೆ ಭಾರಿ ಶೋಕ ಹಾಪುಂಡು ತುಲೆ ಉರುಂಡೆ ರೆಡಿ ಆತಂಡ್ಲು ಪೊದ್ದೊಲ್ದ ಉರುಂಡೆ ಸಿಂಪಲ್ ರೆಸಿಪಿ ಆಂಡಲ ಮಸ್ತ್ ಓಲ್ಡ್ ಐನ ರೆಸಿಪಿ
ಇತ್ತೆ ಒಂದು ಪೂರ ಕಮ್ಮಿ ಆತಂದು ದುಂಬು ಶ್ರೀಕೃಷ್ಣ ಟೆಂಪಲ್ ಉಂಡತ್ತಲೆ ಉಡುಪಿಡೆ ಪ್ರಸಾದದ ರೂಪ ಒಡು ತಿಕ್ಕೊಂದಿತ್ತು ಇತ್ತೆಲ್ಲ ತಿಕ್ಕೊಂಡು ಆಂಡ್ ಇತ್ತಂತೆ ಕಮ್ಮಿಯೇ ಇಂಚಿನ ಪುದ್ದಲ್ದ ಉರುಂಡೆ ಪೂರ ತಿಕ್ಕುನು ಅಂಚ ಒಂದು ವಿಡಿಯೋ ನಿಕ್ಕಲ ಇಷ್ಟಾದಿ ಪುಂದೆನ್ನು ಏನು ಇಷ್ಟ ಅನ್ನೋ ಒಂಚು ಲೈಕ್ ಮಲ್ಪರೆ ಮತ್ತೆ ಪೊಡ್ಚು ಅಂಚನೆ ಶೇರ್ ಮಲ್ತೊಂದಿಪ್ಲೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲರಂದಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಪಂದೆ ಇನ್ನಿತ ವಿಡಿಯೋನ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.